ಹೊಸಬರೊಟ್ಟಿಗೆ ಆಕ್ಟರ್ ಬಂದರು, ನಿರ್ದೇಶನ ತಂಡ ಅವರ ಟೆಕ್ನಿಕಲ್ ಟೀಮ್ ಇತ್ತು ಜನದೊಟ್ಟಿಗೆ ಫಸ್ಟ್ ಡೇ ಫಸ್ಟ್ ಎಂಚ? ಒಂದು ಆ್ಯಕ್ಚುಲಿ ದಾದ ಬನ್ನಗ ಎಂಕುಲು ಈ ರಿಸಲ್ಟ್ಗೆ ಕಾತೊಂದಿತ್ತ. ಒಂದು ಇಂಚಿನ ರಿಸಲ್ಟ್ ಆಲ್ರೆಡಿ ಎಂಕ್ಲಿಗೆ ತಿಕ್ಕಿನೇ ಇರ್ದವರ ಇಂಚ ಬರುವಂದು ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತು. ದಯಪನಗ ಮಸ್ಕತ್ಡ್ ಒಂದು ಒಂದುವೇ ರೀತಿಯ ಪ್ರತಿಕ್ರಿಯೆ ಬತ್ತಂಡು. ಆ ಕ್ರೌಡ್ ನೆಡ್ದಲ ಜಾಸ್ತಿ ಪನ್ನಗ ಅಟ್ ಎ ಟೈಮು ಮೂಜಿ ನಾಲ್ ಸ್ಕ್ರೀನ್ ನಾಲೈತೆ ಶ್ವೇತ. 700 above. ಹಾಂ, above 700 people at a time ಕುಲೊಂದು ತೂತೀನಿ ಬೇತೆ ಬೇತೆ ಆಡಿಡ್ ಒಂಜೇ ಟೈಮ್ ಪಿದೆ ಬನ್ನಾಗ ಅಕುಲು. ದಯಪನಗ ಎಂಕಲ್ ರಂಗಭೂಮಿ ಎಂಕುಲು ಏತ್ ತೆಲ್ಪಾದ ಆ ಒಂಜಿ ಎಂಕಲ್ ಪೀಕ್ಗೆ ಎತ್ವನ ಪನ್ಪುನ ಒಂಜಿ ಡೌಟ್ ಉಂಡು. ಬೊಕ್ಕ ಒಂಜಿ ಹಾಸ್ಯ ದಿಗ್ಗಜೇರ್ ನಕುಲು ಇಜ್ಜಂದೆ ಅವು ಒಂಜಿ ಮನ್ಪೊಲಿಯ ರೀಚ್ ಆವೊಲಿಯ ಪನ್ಪುನ ಪೋಡಿಗೆ ಒಂಜಿ ಇತ್ತು. ಸೊ ಅವು ಜನಕ್ಕುಲ್ಲರ್ದೆ ಈತ್ ರಿಯಾಕ್ಷನ್ ಬನ್ನಾಗ ಎಂಕ್ಲು ನಿಜವಾದ ಎಂಕ್ಲು ಎನ್ನೆದಿಜ ಈತ್ಲ ದೆತೋನು ರೀಚ್ ಆತನಂದು. ಅವು ಒಂಜಿ ಎನ್ನಿನಾಗ ಭಾರಿ ಖುಷಿ ಆಪುಂಡು. ದಯಪನ್ನಾಗ ಮಸ್ತ್ ಸ್ಯಾಕ್ರಿಫೈಸ್ ಮಲ್ದ ನೆಕ್ ಪನ್ನಾಗ ಒಂಜಿ ಅವು ಎಂಕ್ ಡೈರೆಕ್ಷನ್ ನಿರ್ದೇಶಕ ಆಯನ ಇರ್ದವರ ಕಾಮನ್. ಎಂಕುಲು ಒಂಜಿ ಒಂಜಿ ಪ್ರಾಜೆಕ್ಟ್ ಒಂಜಿ 2 ವರ್ಷ 3 ವರ್ಷ ದೆತೊನುವ. ಆಂಡ ನೆಟ್ಟಿ ಆನ ಎದುರುಡು ನಿರ್ದೇಶಕ ಎತ್ತು ನಿರ್ದೇಶಕ ಇವರು ಇಲ್ಲಿ ಆಯನ ಒಂಜಿ ಓಡವ ಎತ್ತದೆ ಕಂತದು ಒಂಜಿ ಪಾತ್ರ ದೊಡ್ಡ ಮಂತೊಂದು ಆರ್ಥಿಕ ಸಮಸ್ಯೆ ಆಪುಂಡು, ಕೆಲವು ಸಮಸ್ಯೆ ಆತಂಡು. ಆನ ಪ್ರತಿಯೊಂಜಿ ಹಂತ ಹಂತೋಡ್ಲ ಪೇಷನ್ಸ್, ಪೇಷನ್ಸ್, ಪೇಷನ್ಸ್ ಪನ್ನೊಂದು ಹಿರೇ ಮಟ್ಟ ಕಂತು ಉಂತಾಯನೇ ಇರ್ದವರ. ಆ ಸಂದರ್ಭಡು ಇಂಚಿನ ಒಂಜಿ ರಿಸಲ್ಟ್ ತಿಕ್ಕಣ ತಾಪನ್ಪಿನವು ಎಂಕ್ ಖುಷಿ. ಐತೊಟ್ಟುಗು ಮಸ್ತ್ ಹೊಸ ಕಲಾವಿದರು ಒಂಜಿ ಬೊಲ್ಪುಗು ಬತ್ತೀರು. ಮಸ್ತ್ ಹೊಸ ಕಲಾವಿದರು ಪನ್ನಗ ಅಕ್ಲು ಎಡ್ಡೆ ಗೆಡ್ಡೆ ಆಲ್ರೆಡಿ ಒಂಜಿ ಟಿವಿ ಮಾಧ್ಯಮಡ್ ಮೆನ್ಕು ದಿತ್ತೇರು. ಆಂಡ ಚಿತ್ರ ಮಾಧ್ಯಮ ಮಲ್ಲ ಪರದೆ ಬೊಳ್ಳಿ ಪರದೆ ಅಂತ ಪನ್ನಗ ಅಕ್ಲಿಗೆ ಅವಕಾಶದ ಕೊರತೆ ಇತ್ತು. ಅವು ದಾದಾಪು ನಾವು ಕಾಮನ್. ಅವು ಮಲ್ಲ ಮಲ್ಲ ಕಲಾವಿದರೊಟ್ಟಿಗೆ ಪಾಡ್ನಾಗ ಆಪುಜಿ. ಒಂಜಿ ಪಿಕ್ಚರ್ ಏಪಲ ರಡ್ಡು 2 ಗಂಟೆ 10 ನಿಮಿಷ ಮುಗಿಯೋಡು. ಐದು ಜಾಸ್ತಿ ಉದ್ದ ಕೊನೆಯರ ಆಪುಜಿ. ಅಪಗ ಸ್ಕ್ರೀನ್ ಸ್ಪೇಸ್ ಮಸ್ತ್ ಕಮ್ಮಿ ತಿಕ್ಕೊಂಡು. ಆಂಡ ಈ ಪಿಕ್ಚರ್ ಪ್ರತಿಯೊರಿಗಳ ಈಕ್ವಲ್ ತಿಕ್ಕುದನು ಯಾನ ಮೂಲಂದ ಯಾನಂದತ್ತು ಪ್ರತಿಯೊಂದು ಟೀಮ್ ಆದ ಕೆಲಸ ಮಲ್ತದ. ಸೊ ಅಂಚಾದಿ ಒಂಜಿ ರಿಸಲ್ಟ್ ತಗೊಂದಿಲ್ಲ ಖುಷಿ ಆಂಡ್. ಮದಿಮೆದ ಇಲ್ಲಲ್ಲೇ ಉಪ್ಪುನಂಚಿನ ಒಂಜಿ ವಾತಾವರಣ. ಮದಿಮಯ ಬೊಕ್ಕ ಮದಿಮಲ್ನ ಐತಡ್ಲ ಉಲ್ಲಾರ್. ಇತ್ತ ಮದಿಮೆಗೆ ಆತನ ಒಂಜಿ ಓಡೆಗಣ್ಣ ಪಿದ್ದಾಟ್ನಾಗ ಒಂಜಿ ಐತಗೆ ಗಂಟೆ ಗಟ್ಟಲೆ ಟೈಮ್ ಪೋಪುಂಡು. ಇತ್ತ ಇರು ಮದಿಮಲ್ನ ಐತಡ್ ಉಲ್ಲಾರ್, ಏತ್ ಟೈಮ್ ದೆತೊಂಡಿ ಐತ ಆಯೆರೆ? ಯಾನ್ ಬಾರಿ ಬೇಗ ಬಾಯ್ದದ ಮದಿಮಲ ಅದು ಇಜ್ಜಿ. ಐತ ಪೂರ ಟೈಮ್ ದೆತ್ತೊಂದುಜಿ. ಒಂದು ಒಂಜಿ ಪ್ರೌಡ್ ಮೂಮೆಂಟ್ ಅತ್ತೆ. ಅಂಚ ಅದು ಆತ್ ಏತ್ ಬೇಗ ಬರ್ರೆಗೆ ಆತನ ಆತು ಬೇಗ ಬತ್ತದು. ಎನ್ನ ಕೈಡ್ ಏತ್ ಬೇಗ ಬರ್ರೆಗೆ ಆತನ ಆತ್ ಬೇಗ ಬೈದೆ. ಬಟ್ ಅಗೇನ್ ಒಂಜಿ ಡ್ರೀಮ್ ಕಮ್ ಟ್ರೂ ಒಂದು ಪನ್ಪ. ನಮ್ಮ ಇಲ್ಲಿ ಇಂಚ ಪೂರ ಡ್ರೀಮ್ ಎನ್ನೆದು ಪೂಜೆ ಆಂಡಲ ಒಂಜಿ ಉಪ್ಪುಂಡು ಲೈಫ್ ದಾದ ಮನ್ಪೊಡೊಂದು. And all thanks to Sai sir, all thanks to Naveen, ಇಡೀ ತಂಡ. Because ಮೂಲ ಆರ್ಪನಿಲಕ ಏರ್ಲ ಮಿತ್ತಿಜ್ಜಿ, ಏರ್ಲ ತಿರ್ತಿಜ್ಜಿ. ಸೊ ಮಾತೆರೆಗ್ಲ ಈಕ್ವಲಿ ಒಂಜಿ ಇಂಪಾರ್ಟೆನ್ಸ್ ಕೊಡ್ತೆ. So I am very happy. ಅಂಕೆ I don't know, ಒಂಜಿ ಈಗ ಬುಲ್ಪರೆ ಪುರ ಬೊರ್ಚಿ. ಅಂಚ I am just maintaining ಎನ್ನ ಮೇಕಪ್ ಪುರ ಪೊರೆ ಬಲ್ಲಿ ಅದು. ಅಂಚ thank you so much, thank you. Audience ದೊಟ್ಟಿಗೆ ಸಿನಿಮಾ ತೂಯರ್ ನಿಕ್ಲೇಗ್ ರಡ್ ಜನಕ್ಲ ಬತ್ತಿನಂಚಿನ ಜನಕಲ್ನ ಕ್ರಿಟಿಕ್ಸ್ ದಾದೆ? ಓವೇನ್ ಪರ್ಟಿಕ್ಯುಲರ್ ಅದು ಮೆನ್ಷನ್ ಮಂತ್ ಬಂಡೇರ್, ಓ ಎಡ್ಡೆ ಆತಂಡು, ದಾದ ತಪ್ಪುಂಡು, ದಾದ ಬಂಡೇರ್? ಸ್ಪೆಷಲಿ ತಪ್ಪು ಮಸ್ತ್ ಉಪ್ಪು ಜವನೇರ್ ಮಂತಿನ ಪಿಕ್ಚರ್ ಅತೆ. ಸೊ ಆಂಡ್ ಅವೇನು ಏರ್ಲ ಪನೇರೆ ಪೋಂದಿಜ್ಜೇರು ಎಕ್ಸ್ಕ್ಯೂಸ್ ಕೊರೊಂದುಲ್ಲೆ. ಮೇಜರ್ ಮಲ್ಲದಾಲ ತಪ್ಪತ್ತು, ಮೈನರ್ ಎಲ್ಲಿ ಇಲ್ಲೇ ತಪ್ಪು ಉಪ್ಪು. ದಯವಿನ ಅವೇನ ತವರ ಅವಂಜಿ ತುಳುವೇರ್ನ ಒಂದು ದಯಬನ್ನಾಗ ಜವನೇರ್ ಮಲ್ತಿರತ್ತ. ಈತ್ ಓಡೆ ಪ್ರೀಮಿಯರ್ ಆಂಡ್ ಸುರತ್ಕಲ್ ಅಕುಲು ಒಂಜೇ ಬಂದ್ಬಿಡು, ಅಯ್ಯೋ ಈತ್ ಮಲ್ಲ ಕಲಾವಿದ, ಈತ್ ಹೆವಿ ಉಂಡು ಸ್ಟಾರ್ ಕಾಸ್ಟ್ ಒಂಜಿನೆ. ಬೊಕ್ಕ ಮದಿಮೆ ತಂದು ಅತ್ತೆ ಅಟ್ಟನೆ ಅತೆ. ಅವೇನು ಒಂಜಿ ನಿಭಾಯಿಸ್ನಲ್ಲಿ ಬಾರೆ ಮಲ್ಲ ಕಷ್ಟ. ಅಂಚಾದ ಪುನಃ ಒಂಜಿ ಎರಡು ದಿನ ಮದ್ಮೆದ ಫಂಕ್ಷನ್ ದೆಪ್ಪುನೆ ಕಷ್ಟ ಅಂದು 24 25 ದಿನ ಮದ್ಮೆ. ಸೊ ಅವೇ ಒಂಜಿ ಖುಷಿ ಆಪುಂಡು. ಏರ್ಲ ಕ್ರಿಟಿಕ್ಸ್ ಅಂಚದಾಲ ಮಲ್ತಿಜೇರೆ. ಎನ್ನಲ್ಲಿ ಕೂಡ ಕ್ರಿಟಿಕ್ಸ್ ಎಂದು ಪನ್ಪುನ ಇಡ್ಲ. ಇತ್ತೆ ಒಂಜಿ ಬಾಲೆ ಶಾಲೆಗೆ ಪೋನಾಗ ಸುರುಕಾದ ನಮ್ಮ ಇತ್ತೆ ಒಂಜಿ ಕಡಪುನಾಗ ದಾದ ಪನ್ಪ. ಹಾ, ಅವೇ ಶಾಲೆಗೆ ಪೋನಾಗ ಸುರುಕಾದ ಏ ಬರೇರೆ ಗೊತ್ತು ಪೂಜೆ. ಆಂಡ ಏ ಏತೋ ಸ್ಕ್ರಿಬಲ್ ಮಲ್ತದ್ದು ಬರೆದುಪ್ಪ ನಮ್ಮ. ಅಂಚಾದೆ ಟೀಚರ್ ಏ ಬರೇನ ಖುಷಿಟ್ ಎಡ್ಡೆ ಬರೆತಾರೆ ಮಗ ಅಂದು ಪನ್ಪೆರ ತಂದೆ ಸ್ಕ್ರಿಬಲ್ ಮುಲ್ಪ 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 ತಪ್ಪು ಮಲ್ದರು ಪನ್ಪುಜಿ. ಅಂಚ ನಮ್ಮ ತುಳುವೆರ್ಲ ಅಂಚನೆ ಎಡ್ಡೆ ಮಲ್ತದರು ಪಂದು ಟೀಮಗ್ ಬೆರಿ ಹೊಡೆದು ಪೋಯರು. ನನ್ನ ದಾದಾಂಡ್ಲ ಕ್ರಿಟಿಕ್ಸ್ ಇತ್ತನಲ್ಲ ನಮಕ್ ಬತ್ತದ ಪನ್ವೇರು ಇಂಚ ಮನ್ಪುಲೆ ಅಂದ್. ಸೊ ಅಂಚ ಅದು ಮಾತ ತುಳುವೆರೆಗ್ಲ thanks ಪನ್ನೊಂದುಲ್ಲ ಎಂಕೆಲ್ಲ ಸೈಡ್. ಒಟ್ಟಿಗೆ ಎರಡು ಜನ ನಮ್ಮ ಈ ತುಳುನಾಡದ ಜನತೆಗೆ ಇನ್ವೈಟ್ ಮಾಡ್ಕೊಂಡು ಪ್ರೀತಿ ದಾದ ಬಂದು? ಯಾನ್ ಪನೋಡೆ ಪನಗ ಸಿನಿಮಾಡಿ ಯಾನ್ ಮಸ್ತ್ ಕಮ್ಮಿ ಪಾತ್ರ ತುಲೆ. ಎಂಕೆಲ್ಲ ಮದಿಮೆ ಆವೊಂದುಂಡು. ಈತ ದಿನ ಎಂಕೆಲ್ಲ ಮದಿಮೆದ ಖುಷಿ ಎಂಕೆಲ್ಲ ಉಳ್ಳಾಡಿರ್ತದೆ. ಈತ ನಿಕ್ಲೆ ಪೂರ ಪಟ್ಟೊಂದಿಲ್ಲ. ಎಂಕೆಲ್ಲ ಮದಿಮೆಗೆ ಬಲೆ. ಕವರ್ ದಾಲ ದಿವರೆಗಿಜ್ಜಿ. ನಿಕುಲ್ ಟಿಕೆಟ್ ಗೆತ್ತೊಂದು ಎಂಕೆಲ್ಲ ಸಿನಿಮಾ ತೂಯಡ, ಅವೇ cover. Same to same same ದಾಲಜ್ಜಿ. ಅಂಚನೆ ಪನ್ಪುನು ಬಲೆ ಹೊಸ ಬೇರನ್ನು ಗೆಂದಾದ ಕೊರ್ಲೆ ಮಿತ್ತು ಪವಾಡ ಇಂಡಸ್ಟ್ರಿ ನಲ್ಲ ಬುಲೆಯಾಡು ಆತೆ ಪನ್ಪು.